ನಮಸ್ಕಾರ. ಯಾ ನವೀನ್ ಪಡೀಲ್ ನಿಖಿಲಿಡ್ದತ್ತಿನ ಕುಸಲ್ದಾರೆ ಸರ್. ಪುತ್ತಿಗೆ ಸ್ವಾಮಿನ ಸಂಕಲ್ಪಡು ಕೋಟಿ ಗೀತ ಲೇಖನ ಯಜ್ಞ ಪಂಪುನ ಭಗವದ್ಗೀತೆಯನ್ನು ತಮ್ಮ ಮುಖಾಂತರ ಬರೆದು ಸಂಕಲ್ಪ ಮಾಮಲ್ಲ ಕಾರ್ಯಕ್ರಮ ಅವು ಸಾಧಾರಣ ಆಜು ತಿಂಗಳು ನಡತೊಂದುಂಡು. ಸಾಧಾರಣ 3 ವರ್ಷ ಮುಟ್ಟಲ್ಲ ಐತ ವಿಸ್ತರಣೆ ಉಂಡು. ನಿಕ್ಲಿಗೆ ಯಾಪ ಬೋರ್ಡ್ ಅನ್ನೋದು ಐತ ಬಗ್ಗೆ ಚಿಂತನೆ ಮಂತುಂಡು. ಯಾಪನ್ನಾಗಿತ್ತೆ ನಿಕ್ಲೆ ಗೊತ್ತುಪ್ಪುಂಡು ಅಲ್ಪ ಮುಲ್ಪ ಅಂತ ಸವಾರ್ದ ಗೊತ್ತೊಂದು ನಮ್ಮ ಗಲಾಟೆ ನೆಕ್ಕು ಮತ್ತು ಪೋಂದುಲ್ಲ. ದಯಪನಗ ನಮನೆ ಜಾಗೃತ ಅವಳು ದಾದ ನಮ್ಮ ಬದುಕು ನಮ್ಮ ದಾದ ಈ ಭೂಮಿಡು ಪಂಪುಲಂಚಿನ ವಿಷಯನು ಮಲ್ಲ ಮಟ್ಟಡು ಆಯ್ತು ಸಂಕಲ್ಪ ಮಂತೊಂದು ನೀರು ಅಪ್ಪಗ ನಮ್ಮ ಮೂಲು ನಾಡು ಗಲಾಟೆ ಅವು ನಂಜಿ ನರಕಡೆ ಜಾತಿ ಭೇದ ಮತ್ತು ಬರ್ಪುಜಿ ದಯಪನಗ ನಮ್ಮ ಭಗವದ್ಗೀತೆಯನ್ನು ತೆರಿನ ನಾಂಡ ಅವು ಎಂಚಿನ ಆಪುಡು ಮಾಡೋದು ಸಂಕಲ್ಪ ನಮ್ಮ ಮನಸ್ಸಲ್ಲಿ ಒರಿ ಉಂಟು. ನೇನೊಂಜಿ ಪುತ್ತಿಗೆ ಸ್ವಾಮಿಲು ಅನುಷ್ಠಾನ ಮಂತೊಂದು ನೀರು ಐಕ್ಯ ನಮ್ಮ ಮಾತೆಲ್ಲ ಆ ಸಂಕಲ್ಪದೊಟ್ಟಿಗೆ ಕೈ ಜೋಡಿಸಿದಾಗ 3 ವರ್ಷ ಮುಟ್ಟಲಾಯ್ತ ಚಿಂತನೆ ಉಂಡು. ನೀವು ಯಾಪಲ ಪಾಲ್ದೆತನೊಳ್ಳಿ ಇಂದು ಯಾನು ನವೀನ್ ಪಡೀಲ್ ದಯಪನ್ನಗ ಇಂಕ್ಲೇಡ್ದು ಜಾಸ್ತಿ ಕಲ್ತಿನಕಲು ನೆತ್ತ ಬಗ್ಗೆ ಚಿಂತನೆ ಮಲ್ಪೆರೆ ಮಸ್ತ್ ಅವಕಾಶಗಳ ಮತ್ತು ಸುಲಭಲ ನೇನು ಪಾಲ್ದೆತೊಲ್ಲೆ. ನಮಸ್ಕಾರ. ಮಾತೆರೆಗಲ ಆ ಕೃಷ್ಣ ಪರಮಾತ್ಮೆ ಜಗದ್ಗುರು ಎಡ್ಡೆ ಮಲ್ಪಡೆ. ನಮಸ್ತೆ.